ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್. ವ್ಲಾಗಿಗೂ ಮಾತೆರಿಗ್ಲ ಸ್ವಾಗತ. ದಾದಪಣ್ಣ ಇನ್ನೇನು ಫ್ರೆಂಡ್ ಸ್ವಾತಿನ ಬಾಯ್ಕೆ ಉಂಡು. ಸೊ ಬಾಯ್ಕೆದ ಸೆಲೆಬ್ರೇಷನ್ ಎಂಚ ನಡಪುಂಡು. ಸೊ ಈನ ಮಾತ ಇಪ್ಪುಂಡು ಈ ವ್ಲಾಗ್ ನಿಕ್ಲೆ ಗೊತ್ತಾಪುಂಡು. ಅಂಚನೆ ನನಲ ಇನ್ನ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಯೂಟ್ಯೂಬ್ ಚಾನಲ್. ಬೀಗ ಬೀಗ ಪೊದು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಇಂಚಿನ ವ್ಲಾಗ್ಸ್ ವೀಡಿಯೋಸ್ ನಿಕ್ಲೆ ತೂವರೆ ತಿಕ್ಕೊಂಡು. ಸೊ ನಮ್ಮ ತಡ ಅಂದ್ಬಿಟ್ಟು ಬಿಡ್ಸಿ ಸ್ಟಾರ್ಟ್ ಮಾಡಿ. ಇತ್ತೆ ರಿಕ್ಷಡ್ ಹಾಲ್ ದಡಿಗೆ ಪೋಂದಿಲ್ಲ ಬಾಯ್ಕೆ ಇಪ್ಪುನು ಹಾಲ್ ಇಡು. ಸೊ ಒಲ್ಪ ಪಂಡ VSK ಟವರ್ ಕೊಟ್ಟಾರ ಚೌಕಿಡ್. ಫೈನಲಿ ನಾನು ಹಾಲಿಗೆ ಬತ್ತು ರೀಚ್ ಆಯ ಅಲ್ಲ ಪುದರ್ ಗೊತ್ತಾಂಡ ತಿನಿಕ್ಲಿ ಸ್ವಾತಿ ಪಂದ್ ಸೊ ಮುಲ್ಪ ತುಲೆ ಎಡ್ಡಿಡ್ ಡೆಕೋರೇಷನ್ ಮಂದಿರ್ ಎಂಟ್ರೆನ್ಸ್ ಇಡ್ ಅಂಚನೆ ಅಲ್ಲ ಬೊಕ್ಕ ಅಲ್ಲ ಹಸ್ಬೆಂಡ್ನ ಫೋಟೋಲ ಮುಲ್ಪ ಪಾಡ್ದೇರು. ಯಾನ್ ಮುಲ್ ರೀಚ್ ಆನಾಗೊಂತ ಲೇಟ್ ಆತಂಡು ದಾಯ್ಪಂಡ ಮುಲ್ಪ ತುಲೆ ಬಲಸದ ಮತ ಆತಂಡು ಅಲ್ಲೊಟ್ಟಿಗೆ ಕೆಲವೇರು ಫೋಟೋಸ್ ಮತ ದೆತ್ತೊಂದಿತ್ತೇರು. ಎಂಕ್ ಮುಲ್ಪ ಎದುರು ಪೋದು ವೀಡಿಯೋಸ್ ಮನ್ಪರೆ ಎಡ್ಡ ಉಂತುಚಿ ಅದಕ್ಕೋಸ್ಕರ ಅಲ್ಲನೆ ಕಸಿನ್ ಒಂಜಿ ಎಲ್ಲ ಪೊಣ್ಣು ಅಲ್ಲೇಡ ಮೊಬೈಲ್ ಕೊರ್ದು ಅಲ್ಲೇಡ ಪಂದಿತ್ತೆ ಪೋಲ ವೀಡಿಯೋ ಮಲ್ಪಲ ಅಂದು. ಸೊ ನಿಕ್ಲಿಗೆ ಮುಲ್ಪ ವೀಡಿಯೋ ಆತಂಜಿ ಕ್ಲಿಯರ್ ಅದು ತೋಚಂದು. ಬಟ್ ಅಲ್ಲೇಡ್ದು ಆಪುನಾತ್ ಅಲ್ಲಿ ವೀಡಿಯೋ ಮುಲ್ ಕ್ಯಾಪ್ಚರ್ ಮಂದಲೆ ಅಲ್ಲ ಹೈಟ್ಗೆ ಮ್ಯಾಚ್ ಆಪುನಾತ್ ವೀಡಿಯೋನು ಕ್ಯಾಪ್ಚರ್ ಮಂತೊಂದಲೆ. ಸೊ ತೂಲೆ ಎದುರು ಪೋದು ಲಾಯಕಡ್ ಕ್ಯಾಪ್ಚರ್ ಮಂತದಲ್ಲಿ ಸ್ವಾತಿನ ಮೋನೆ ನೆಟ್ ಅಂತ ಕ್ಲಿಯರ್ ಆದ ಹೆಂಗೆ ತೋಜೊಂದಿತ್ತಂಡು. ಅಂಚನೆ ಅಲ್ಲ ಆಂಟಿನ ಕೊಲು ಬಲಸಿದಿನ ಅಂಚಿನ ಮಾತು ಐಟಮ್ನೆಲ್ಲ ಪಿರದೆತ್ತೊಂದಿತ್ತೇರು. ಸೊ ತುಲೆ ಮುಲ್ಪ ಡೆಕೋರೇಷನ್ ಎಂಚಾತಂಡು ಬೊಕ್ಕ ಸ್ವಾತಿಗೆ ಮಂದಿನ ಮೇಕಪ್ ಆದಿಪ್ಪಡು ಹೇರ್ ಸ್ಟೈಲ್ ಆದಿಪ್ಪಡು ಮತ್ತು ನಿಕ್ಲೆ ನೆಟ್ ಕ್ಲಿಯರ್ ಆದ ತೋಜೊಂದುಂಡು ಒಂದೇನ್ವೆ. ಮೇರೆ ಮೇಡಮ್ ಇನ್ನಿತ ವೀಡಿಯೋ ಮಂತೀನಿ ಎದುರು ಪೋದು ಭಾರಿ ಬೋಲ್ಡ್ ಡಾಲ್ ವೀಡಿಯೋ ಮಂತಲ್ಲಿ ಅಲ್ಲಿಗೆ ನೀವು ಹುಷಾರಿಜ್ಜಿ ಜ್ವರ ಅಂಚ ಒಂತೆ ಸೈಲೆಂಟ್ ಉಲ್ಲಲ್ಲಿ ಎಂಕಲ್ನ ಡ್ಯಾನ್ಸರ್ ಫೇಮಸ್ ಡ್ಯಾನ್ಸರ್ ಮೇರೆ. ಒಂದು ಮಾತ ನಮ್ಮ ಸ್ವಾತಿನ ಕಸಿನ್ಸ್ ಅಕಲು ಮಾತಿರ್ಲ ಏನಡೆ ಎಡ್ಡೆಡು ಪಾತಿರ್ವೇರು ಖುಷಿ ಆಪುಂಡು ಅಕ್ಕಳನೊಟ್ಟಿಗೆ ಪಾತೇರೆ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ. ಎಕಡೆ ಸ್ವೀಟ್ ಬಲಸದ ಮತ ಆಂಡತೆ ಇತ್ತೇನು ಉಪ್ಪು ಬಲಸೊಂದುಲ್ಲೇರು ಇಂಕ್ ಕರೆಕ್ಟಾದ ವೀಡಿಯೋಸ್ ಮನ್ಪರೆ ಆಯ್ಸಿ. ಸೊ ನಿಕ್ಲಿಗೆ ಬಾಯ್ಕೆದ ಪ್ರಕಾರಡು ಎಂಚ ಮಾತ ಮನ್ಪೇರು ಪನ್ಪುನ ವ್ಲಾಗ್ ವೀಡಿಯೋದಾದ ಉಂಡ ಅವಿನ ನೆಕ್ಸ್ಟ್ ಕೆಲವು ನಿಕ್ಲಿಗೆ ಇನ್ನ ಬಾಯ್ಕೆದ ವ್ಲಾಗ್ಸ್ ತೂವರೆ ತಿಕ್ಕೊಂಡು ಐಟ್ ನಿಕ್ಲಿಗೆ ಕ್ರಮ ಪ್ರಕಾರವಾದ ಅಂತೋಷ್ಪಾಗ ನೆಟ್ ಇಂಕ್ ಕ್ಲಿಯರ್ ಆದ ತುಪ್ಪಾರ ಆಯ್ಚಿ. ಬಿಕಾಸ್ ಗೊತ್ತುನತೆ ನಿಕ್ಲಿಗೆ ನಮ್ಮ ಬತ್ತಿನೇ ಲೇಟ್ ಅಂಚ ಓಕೆ ಎದುರ್ಬೋದು ವೀಡಿಯೋ ಬರ್ಬರಲ್ಲ ಎಡ್ಡೆ ಆಪುಜಿ ಅಂಚ ನನ್ನ ತುಂಬಗ ನಿಕ್ಲಿಗೆ ಫೋಟೋ ಸೆಷನ್ದ ಮಾತ ಒಂಜೊಂಜಿ ವೀಡಿಯೋ ತೂವರೆ ತಿಕ್ಕೊಂಡು. ನಿಖಲ ಮಂಡೇಡ್ಲ ಒಂದುವೇ ಕ್ವಶನ್ ಬತ್ತಲ್ಲ ಮೇರ್ ದಾನೆ ಮೂಲು ಬಂದು ಮೇರು ನಮ್ಮ ಗೊತ್ತುಂಡತೆ ತುಳುತ ಫೇಮಸ್ ಆ್ಯಕ್ಟರ್ ನವಿಂಡಿ ಪಡೀಲ್ ಮೇರು ಮೂಲ್ ಬರ್ರ ರೀಸನ್ ಮೇರ್ ಮೊಕಲ್ನ ಕ್ಲೋಸ್ ರಿಲೇಟಿವ್ ಅಂಚ ಬೊಕ ಮೊಲ್ಲ ಮದಿಮೆಗೆ ಅವಡ್ ಮೆಹಂದಿಗೆ ಅವಡ್ ಮಾತೆಕ್ಲ ಬೈದೇರು.
ಇತ್ತ ತುಲೆ ನಮ್ಮ ಎದುರುಡುಲ್ಲಿ ಸ್ವಾತಿನ ಕಸಿನ್ಸ್ ಅಂಕುಲ್ ನೆಟ್ ಕೆಲವೇರು ಮತ್ತೆ ಮಿಸ್ ಆತೇರು ಅಂಚದು ಮೊಕಲ ಒಂಜಿ ಬಾಂಡಿಂಗ್ ತೂಯರೆ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಆಯ್ಪಲ್ಲೆಗೆ ಒಂಜಿ ಫ್ರೆಂಡ್ಸ್ ಲಕ ಒಂಜಿ ಎಡ್ಡೆ ಬಾಂಡಿಂಗ್ ಉಂಡು ಒಂದು ಏಪಲ ಇಂಚನೆ ಎಪ್ಪಾಡು ಮೊಕಲ್ನ ಬಾಂಡಿಂಗ್ ಪಂದ್ಯ ಅನ್ನು ದೇವರೇಡ ನಟೋನ್ವೆ. ಓಕೆ ಇತ್ತೆ ಆನ್ ಸ್ಟೇಜಿಗೆ ಒಂದಲ್ಲೇ ಸ್ವಾತಿಟ ಪಾತೆರೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಕಾತೊಂದಿತ್ತೆ ಫೈನಲಿ ಎಂಕ್ ಆ ಟೈಮ್ ತಿಕ್ಕಂಡು ಅಲ್ಲೊಟ್ಟಿಗೆ ಪಾತೆರೆ ಅಂಚನೆ ಈನ ಪಂಡ ನಿಕ್ಲಿಗೆ ಸ್ವಾತಿನ ಇಂಟ್ರೊಡ್ಯೂಸ್ ಮನ್ಪೆ ಸ್ವಾತಿ ಏರ್ ಪಂಡ ಮಾಸ್ಟರ್ ಡಿಗ್ರಿ ಮಂತೊಂದಿಪ್ಪನಾಗ ಎನ್ನ ಆಲ್ ಫ್ರೆಂಡ್ ಅಂಚ ಅಲ್ಪಡ್ದು ಶುರು ಆಯ್ನ ಎಂಕಲ್ನ ಫ್ರೆಂಡ್ಶಿಪ್ ಇತ್ನೆಟ್ಟ ಅಂಚನೆ ಉಂಡು ನಾನು ದುಂಬಗ್ಲ ಅಂಚನೆ ಇಪ್ಪುಂಡು. ಸ್ವಾತಿ ಅಲ್ಲ ಕ್ಯಾರೆಕ್ಟರ್ದ ಬಗ್ಗೆ ಅಂಚೂರು ಮುಲ್ಪ ಒಂಜಿ ಎಲ್ಲಿ ಇಂಟ್ರೊಡಕ್ಷನ್ ಕೊರ್ಪೆ ಅಲ್ಲ ಇಂಚ ನೇಚರ್ ಪಂಡ ಒಂಜಿ ಬೇತೆ ಒಂಜಿ ಏರ್ಲ ಎದುರುಡಿಪಿನ ಪರ್ಸನ್ ಮಸ್ತ್ ಬೇಜಾರುಡುಲ್ಲೇರು ಅತ್ತಂಡದ ಅಲ್ಲ ಟೆನ್ಷನ್ ಉಲ್ಲೇರು ಪನ್ನಗ ಅಲವೇನು ಅಕಲ್ನ ವಿಷಯದಾದ ಅವೇನು ತೆರೆಯೊಂದು ಅಕ್ಲಿಗೆ ಬೋಡಾಪಿನ ಮೋಟಿವೇಶನ್ ಕೊರ್ಪುನಂಚಿನ ಒಂಜಿ ಎಡ್ಡೆ ಪರ್ಸನ್. ಸೊ ಅಲ್ಲ ಇಂದು ಒಂಜಿ ಕ್ಯಾರೆಕ್ಟರ್ ಹಿಂಗೆ ಮಸ್ತ್ ಇಷ್ಟ ಆಪುಡು ಅಲ್ಲ ಫ್ಯೂಚರ್ದ ಜರ್ನಿ ಎಡ್ಡೆ ಡಿಪ್ಪಡೆ ಎಡ್ಡೆ ಖುಷಿ ಟಿಪ್ಪಡಂದು ಯಾನ್ ಅಲ್ಲಿಗೆ ಪ್ರೇಮ್ ಅನ್ಪೆ. ಓಕೆ ಇತ್ತೆ ಯಾನ್ ನಿಕ್ಲಿಗೆ ಒನಸ್ ಅಲ್ಪ ದಾದ ಮಾತ ಇತ್ತಂಡು ಪಂದು ನಿಕ್ಲಿಗೆ ಮುಲ್ಪ ತೋಚ್ಪಾವೆ ಬಲೆ ಯಾನ್ ಜಾಸ್ತಿ ಪುರ್ತು ಒಂಥರ ಆಯ್ಜಿ ಮುಲ್ಪ ದಾಯ ಪಂಡ ಇಂಕ್ ಅಜ್ಜಿಲ್ಲಡೆ ಪಾರೆತ್ತಂಡು ಅಲ್ಪ ಒಂತೆ ಫಂಕ್ಷನ್ ಇತ್ತೆ ನಡೆದ ಹತ್ರ ಇಂಕ್ ಮುಲ್ಪ ಬೇಗ ಬೇಗ ಪಿದಾಡುಡಾಂಡು ಅಂಚ ಮನಸ್ಸು ಮನ್ಪೆರೆ ಯಾನ್ ಬೊಕ ಸ್ವಾತಿನ ಕಸಿನ್ಸ್ ಕೂಡ ಒಟ್ಟಿಗೆ ಪೋಯ ಮುಲ್ಪ ನಿಕ್ಲಿಗೆ ತುಪ್ಪಾವೆ ತುಲೆ ಈನ ಮಾತ ಇತ್ತಿನ ಸ್ಪೆಷಲ್ ಐಟಮ್. ಮನಸ್ ಮಂತೊಂದು ಪಾತಿರೊಂದು ಎಂಚ ಟೈಮ್ ಪೋಂಡೊಂದೆ ಗೊತ್ತಾಯ್ಚಿ ಮಸ್ತ್ ಗಮ್ಮತ್ತಾಂಡ್ ಬಲೆ ಐತೆ ನಿಕ್ಲಿಗೆ ಸೋಡಾ ಸರ್ಬತ್ ಮನ್ಪುನಿ ಇಂಚ ಪಂದು ಮುಲ್ಪ ತುಪ್ಪಾವೆ ತುಲೆ ಎಂಚ ಮಂತೊಂದುಲ್ಲೇರಂದು. ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇ ಸಬ್ಸ್ಕ್ರೈಬ್ ಮಂದು ಜರ ಬೇಗ ಪುದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇ ನಮ್ಮತ್ತಿಗ ನೆಕ್ಸ್ಟ್ ಬ್ಲಾಗ್ ಅಂಟಿಲ್ ಟೇಕ್ ಕೇರ್ ಬಾಯ್.